ತುಳು ಅಕ್ಷರಲೇನು ಕಲ್ಪುಗ ಎಸಳು 7 ಈ ಸಂಚಿಕೆಡು ಸಂಖ್ಯೆಲು ಎಂಚ ಬರಿಪುನ್ ತೂಕ ಮಾತಾ ಭಾಷೆಡ್ಲ ಅಕ್ಷರಲೆಗಿತ್ತು ಲೆಕ್ಕನೆ ಸಂಖ್ಯೆಲೆಗ್ಲ ಲಿಪಿ ಉಂಡು. ಅಂಚನೆ ನಮ್ಮ ತುಳು ಭಾಷೆಡ್ಲ ಸಂಖ್ಯೆಲೆಗ್ ಲಿಪಿ ಉಂಡು. ಮಾತಾ ಭಾಷೆಡ್ಲ 0 ಇಂಚನೆ ಬರಿಪುನು, ತುಳುಟ್ಲ ಇಂಚನೆ ಬರ್ಪುಂಡು. ಇತ್ತೆ ತುಳುಟು ಒಂಜಿ ಎಂಚ ಬರಿಪುನ್ ತೂಕ ಸ್ಟಾರ್ಟಿಂಗ್ ಒಂಜಿ ಅರ್ಕಲ್ ಪಾಡ್ ಲೆಕ್ಕ ಇಂಚ ಕೊನತುದು ತಿರ್ತಿಂಚ ಉದ್ದ ಕೊನೋಡು. ತುಳು ಸಂಖ್ಯೆಲ ದೊಟ್ಟುಗು ಕನ್ನಡ ಹಿಂದಿ ಇಂಗ್ಲೀಷ್ ಎಡ್ಲ ಬರೆದು ತೋಜ್ಪ ಒಂದುಲ್ಲೆ. ಇತ್ತೆ ರಡ್ಡಿ ಎಂಚ ಬರೆಪೇರು ತೂಕ ರಡ್ಡು ದಾಲ ಬಂಗಜ್ಜಿ ಸಿಮಿಲಿಯರ್ ರಡ್ಡಿ ಎಂಚ ಬರೆಪ ಅಂಚನೆ ಹರ್ಕೊಂಡು ಬಟ್ ಒಂಚೂರು ಶೇಪ್ ಚೇಂಜ್ ಉಂಡು ತುಲೆ ಇಂಚ ಕೊನೋಡು. ರೌಂಡ್ ಶೇಪ್ ಬರ್ತದೆ ಅದಕ್ಕೆ ತಿರ್ತು ಒಂಚೂರು ಸ್ಕ್ವೇರ್ ಶೇಪ್ ತಲಕ ಬರೋಡು. ಇತ್ತೆ ಮೂಜಿ ಸಂಖ್ಯೆನ ಎಂಚ ಬರಿಪುನ್ ತೂಕ ಮೂಜಿ ಎಂಚ ಬರಿಪುನ್ ಮಂಡ ನಿಕುಲು ತುಳುಟು ಈ ಬರೆಯರತ್ತೆ ಅಂಚನೆ ಬರೆದು ಇಂಚ ಕೊನತದು ಇಂಚ ಕೊನೋಡು ತಿರ್ತಿರ್ದು ಶಾರ್ಪ್ ಎಡ್ಜಿ ಕೊರ್ರೆ ಬಲ್ಲಿ ಮತ್ತು ರೌಂಡ್ ಶೇಪ್ ಬರೋಡು. ಶಾರ್ಪ್ ಎಡ್ಜಿ ಕೊರಂಡ ಈ ಅಕ್ಷರ ಹಾಕೊಂಡು ಮೂಲು ಶಾರ್ಪ್ ಎಡ್ಜಿ ಕೊರಂಡ ಈ ಅಕ್ಷರ ಅವನೇ ರೌಂಡ್ ಶೇಪ್ಡು ಮತ್ತು ಕರುವದ ಲೆಕ್ಕ ಕೊನತಂದ ಅವು ಸಂಖ್ಯೆ ಮೂಜಿ ಹಾಕೊಂಡು. ಇದೆ 4 ಬರಿಪುನು 4 ಬರಿಪುನು ಇಂಚ ಪಂಡ ತುಳುಟು ಗಾ ಬರೆಯ ಲೆಕ್ಕನೆ ಲಾಸ್ಟ್ಗೆ ಅಂತೆ ಇಂಚ ಕೊಂಬು ಮಿತ್ತುಕೊನೋಡು. ತುವರೆ ಕನ್ನಡ ಹಾ ಬರೆಯ ಲೆಕ್ಕ ತೋಜುಂಡು ಬೊಕ್ಕ ಇನ್ಫಿನಿಟಿ ಸಿಂಬಲ್ದ ಲೆಕ್ಕ ತೋಜುಂಡು. ಐನು ಒಂಜಿನ ಗಿಟ್ಟಿರ್ಲ ಮಧ್ಯ ಗಿಟ್ಟಿರ್ಲ ಮಧ್ಯ ಶುರು ಮಾಡ್ತದೆ. ಇಂಗ್ಲೀಷ್ ಇಡು ಮೂಜಿ ಬರೀ ಲೆಕ್ಕ ಬರೆದು ಆಯ್ತು ಮಿತ್ತಿಂಚ ಕವರ್ ಮಲ್ತಿ ಲೆಕ್ಕ ತಿರ್ತು ಮಿತ್ತ ಕೊನೋಡು ಕೊಂಬು ಒಂಜೆ ಗಿಟ್ಟಿರ್ಲ ಮಧ್ಯದ ಶುರು ಮಲ್ಪೋಡು. ಇತ್ತೆ ಆಜಿ ಒಂಜಿನ ಗಿಟ್ಟಿರ್ಲ ಮಧ್ಯದ ಶುರು ಮಲ್ಪೋಡು ಇಂಚ ಕೊನೋಡು ಮೂಲಂಚಿ ಸುರುಳಿ ತಲಕ ಕೊನತದು ಕೂಡ ಅಡಿಗುಂತಾವಡು. ದೇ ಮಧ್ಯಡು ಬರೋಡು ಅದಕ್ಕೆ ಇಂಚ ಸುರುಳಿ ಕೊರಡು ಕೂಡ ಇಡುಗುಂತಾವಡು ಕೂಡ ಅಲ್ತಿರ್ದು ಇಂಚ ತಿರ್ತು ಕೊನೋಡು. ಒಂದು ಸಂಖ್ಯೆ ಆಜಿ. ಇತ್ತೆ 7 ಇಂಚ ಬರಿಪಿನ ತೂಕ ಮಧ್ಯದ ಗಿಟ್ಟಿರ್ದು ಚೂರು ಮಿತ್ತಿರ್ದು ಶುರು ಮಾಡ್ತದೆ ಇಂಚ ಕೊನೋಡು. ತೂವರೆ ಇಂಗ್ಲೀಷ್ ವರ್ಮ ಬರೀ ಲೆಕ್ಕ ತೋಜುಂಡು ಚೂರು. ತುಳುಟು ಎಡಮ ಬರೆನಗ ಭಾ ಅಕ್ಷರ ಬರೀ ಲೆಕ್ಕನೇ ತೋಜುಂಡು. ಬಾ ಇಂಚ ಬರೆಪೇರು ಆಡ ಸ್ಟಾರ್ಟಿಂಗ್ ಮಿತ್ತಿರ್ದು ಕೊಕ್ಕೆದ ಲೆಕ್ಕ ಕೊನತದು ಬರೆಯೋಡು. ಮುಲ್ತೂರ್ದು ಇಂಚ ಕೊಕ್ಕೆದ ಲೆಕ್ಕ ಕೊನತದು ಭಾ ಬರೆಯ ಲೆಕ್ಕ ಬರೆಯೋಡು. ಹಿಜಿನ ನಿಕ್ಲು ಎ ಬರೆ ಇರತ್ತೆ ಎ ಬರೆನಾಗ ತಿರ್ತಿರು ಸುರುಳಿ ಕೊಡ್ತಾರೆ ಆ ಸುರುಳಿ ಕೊರ್ರೆ ಹೆಜ್ಜಿ ಕೊರಂತೆ ಎಂಚ ಎ ಬರೆಂಡು ಎಂಚ ತೋಜುಂಡು ಅವು ಎಡಮ ಅಕ್ಷರ ಎಡಮ ಸಂಖ್ಯೆ. ಮತ್ತು ವರ್ಂಬ ಬರಿಪಿನ ಇಂಚ ತೂಕ ಮಧ್ಯದ ಗಿಟ್ಟಿರ್ದು ಚೂರು ಮಿತ್ತಿರ್ದು ಶುರು ಮಾಡ್ತದ್ದು ಇಂಚ ಇಡೇಕೊನೋಡು. ಮತ್ತು ಕನ್ನಡ ಐ ಬರೆಪತ್ತೆ ಲಾಸ್ಟ್ ಒಂದು ಸುರುಳಿ ಕೊರಂದೆ ಒಂಜಿ ಐ ಬರೆಂಡು ಇಂಚ ತೋಜುಂಡು ಅಂಚ ತೋಜುಂಡು ಚೊಕೊನೋದು ಚೊಕೊನೋಡು ಮಧ್ಯದ ಗಿಟ್ಟಿಗೆ ಟಚ್ ಮಲ್ಪರಜ್ಜಿ ತಿರ್ತಿಡ್ಲಾತೆ ಟಚ್ ಆಪುಜಿ ಈ ಶೇಪ್ ಬರ್ಕೊಂಡು
ಮುತ್ತಲೆ ಒಂಜೆ ನೇರೋಗಿ ಬರೋಡು ಇತ್ತೆ 10 ಎಂಚ ಬರೆಪುನ ತೂಕ 10 ಬರೆಪುನು ನಿಕ್ಲು ತುಳುಟು ಧ ಬರೆಯರತೆ ಅಂಚೆನೆ ಬರೆಪುನು ಅಂಡ ಮಧ್ಯದ ಕೊಂಬು ಮಿತ್ತದ ಗಿಟಿ ಟಚ್ ಮಲ್ಪರಲ್ಲಿ ಮಧ್ಯಡೆ ಉಂತವಡು ಮಧ್ಯದ ಕೊಂಬು ಮಿತ್ತು ಮುಟ್ಟಕೋನುಂಡವು ಧ ಅಕ್ಷರ ಆಪುಂಡು ಅವೇ ಅರ್ಧಡು ಉಂತಂಡವು ಸಂಖ್ಯೆ 10 ಆಪುಂಡು ಇಂಚೆಲ್ಲ ಬರೆಯಲಿ ಒಂಜಿ ಬರೆದ ಸೊನ್ನೆಲ್ಲ ಬರೆಯಲಿ ತುಳುಟು ನೂದು ಬರೆಯವರೆಲ್ಲ ಒಂಜಿ ಅಕ್ಷರ ಉಂಡು ನೂದು ಬರೆಪುನು ಕನ್ನಡಡು ಈ ಬರೆ ಲೆಕ್ಕನೆ ಬರೆದು ಲಾಸ್ಟ್ಗೆ ತಿರ್ತು ಬಗ್ಗವನ ಕೊಂಬುನು ಅರ್ಧರ್ದು ಇಂಚ ಮಿತ್ತುಕೊನೋಡು ನೂದು ಇಂಚೆಲ್ಲ ಬರೆಯಲಿ ಒಂಜಿ ಬರೆದು ರಡ್ಡು ಸೊನ್ನೆಲ್ಲ ಬರೆಯಲಿ ಈ ವಿಡಿಯೋ ನಿಕ್ಲಾಗಿ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಅಂಚನೆ ನಿಕ್ಲ ಅನಿಸಿಕೆ ಅಭಿಪ್ರಾಯನು ಕಾಮೆಂಟ್ಸ್ ಬಾಕ್ಸ್ಡು ಬರೆದು ಪಾಡ್ಲೆ ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೇಲು ಸ್ಟೇ ಟ್ಯೂನ್ ಬಾಯ್ ಬಾಯ್